ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ತೊಕ್ಕೋಟು ಇನಿ ಗೂಡುದೀಪ ಸ್ಪರ್ಧೆ ಕರಿನ ವರ್ಷ ಕೊರೋನಾದ ಹತ್ರ ಉಂತಿತ್ತನಂಚಿನ ಗೂಡುದೀಪ ಸ್ಪರ್ಧೆಯನ್ನು ಈ ವರ್ಷ ಪಿರ ನಮ್ಮ ಇನ್ನು ಮುಂದುವರಿಸೋದಿಲ್ಲ. ಈ ಒಂದು ಕಾರ್ಯಕ್ರಮದ ಆಮಂತ್ರಣ ಬಿಡುಗಡೆ ಪತ್ರ ಕಾರ್ಯಕ್ರಮ ನಮ್ಮ ಇನ್ನಿದ್ದೀವಂದ ಇನಿ ಈ ಆಮಂತ್ರಣ ಪತ್ರ ಬಿಡುಗಡೆ ಕಾರ್ಯಕ್ರಮಕ್ಕೂ ನಮಗೆ ಅತಿಥಿಯಾದ ನಮ್ಮೊಟ್ಟಿಗೆ ಒಲ್ಲೇರು ಹೊಸಕೊರಾಲು ದೃಶ್ಯ ಮಾಧ್ಯಮದ ಒಂದು ನಿರ್ದೇಶಕರಾಯನಂಚಿನ ವಿದ್ಯಾಧರ್ ಶೆಟ್ಟಿ ಒಲ್ಲೇರು ದಮಲ್ತದಾರು ವೇದಿಕೆಯನ್ನು ಅಲಂಕಾರ ಮಲ್ಪಡ್ಪಂಡದು ಕೇನೊಂದಲ್ಲ. ಅವೇ ರೀತಿ ಸಾಯಿ ನೆರವು ಸೇವಾ ಟ್ರಸ್ಟ್ದ ಸಂಘಟಕರಾಯನಂಚಿನ ಕಿಶೋರ್ ಮಂಚಿ ಮೆರ್ಲ ದಯಮಲ್ತದ ವೇದಿಕೆ ಬರಡು ಪಂಡದು ಇಲ್ಲ ವಿನಮ್ರ ವಿನಂತಿ ಮಲ್ತಂದಲ್ಲ. ಅವೇ ರೀತಿ ಜನಸೇವಾ ಯುವಕ ಮಂಡಲದ ಅಧ್ಯಕ್ಷರಾಯನಂಚಿನ ಸಂದೀಪ್ ಶೆಟ್ಟಿ ದಯಮಲ್ತದ ವೇದಿಕೆಗೆ ಈರ ಬರಡು ಪಂಡದು ಇಡ ವಿನಮ್ರ ವಿನಂತಿನ ಮಲ್ತಂದಲ್ಲ. ಅವೇ ರೀತಿ ಎಂಗಳೊಟ್ಟಿಗೆ ಆತ್ಮೀಯರ ಉಪ್ಪುನ ನಮ್ಮ ಪ್ರತಿಯೊಂದು ಕಾರ್ಯಕ್ರಮಗಳ ನಮ್ಮೊಟ್ಟಿಗೆ ಉಪ್ಪುನಂಚಿನ ಜಿಲ್ಲಾ ಪಂಚಾಯತ್ದ ಮಾಜಿ ಸದಸ್ಯರಾಯನಂಚಿನ ಧನಲಕ್ಷ್ಮಿ ಅಕ್ಕಲ ಇರು ವೇದಿಕೆ ಬರಡು ಪಂಡದು ಇಡ ವಿನಮ್ರ ವಿನಂತಿ ಮಲ್ತಂದಲ್ಲ. ಅವೇ ರೀತಿ ಭಗತ್ ಸಿಂಗ್ದ ಅಧ್ಯಕ್ಷರಾಯನಂಚಿನ ಜೀವನ್ ಕುಮಾರ್ ತೊಕ್ಕೋಟು ವೇದಿಕೆಯನ್ನು ಅಲಂಕಾರ ಮಲ್ಪಡ್ಬಂಡದಕ್ಕೆ ಏನೋದಿಲ್ಲ. ಅವೇ ರೀತಿ ಗೌರವ ಸಲಹೆಗಾರಂಚಿನ ಆನಂದಕ್ಕೆ ಹಸೆಗೋಳಿ ಇರ್ಲ ವೇದಿಕೆಯನ್ನು ಅಲಂಕಾರ ಮಲ್ಪಡ್ಬಂಡದಕ್ಕೆ ಏನೊಂದಿಲ್ಲ. ಅವೇ ರೀತಿ ಗುರುದೀಪ ಈ ಒಂಜಿ ಪಂಥದ ಅಧ್ಯಕ್ಷರಾಯನಂಚಿನ ಸಮಿತಿ ಅಧ್ಯಕ್ಷರಾಯಂಚಿನ ಮೋಹನ್ ಸಾಲ್ಯಾನ್ ಮೇರ್ಲ ವೇದಿಕೆ ಬರಡು ಪಂಡದಕ್ಕೆ ಏನೊಂದಿಲ್ಲ. ಅವೇ ರೀತಿ ಭಗತ್ ಸಿಂಗ್ದ ಗೌರವ ಅಧ್ಯಕ್ಷರಾಯಂಚಿನ ರಾಕೇಶ್ ಬೈಪಾಸ್ ಮೇರ್ಲ ವೇದಿಕೆ ಬರಡು ಪಂಡದು ಇಡ ವಿನಮ್ರ ವಿನಂತಿನ ಮಲ್ತಂದು ಇತ್ತಾತಿ ಅಪ್ಪೆ ರಾಜರಾಜೇಶ್ವರನ ಆ ಒಂಜಿ ಸನ್ನಿಧಾನಗೂ ಪೋದು ಪ್ರಾರ್ಥನೆ ಮಲ್ತದು ಬತ್ತದು ಈ ಒಂಜಿ ಕಾರ್ಯಕ್ರಮನು ನಮ್ಮ ಮಲ್ಪೆರೆ ನಿಖಲ ಮಾತೆರಳ ಅನುದೆತ್ತೊಂದು ಬತ್ತಿಂಚಿನ ಅತಿಥಿಲೇನು ಸ್ವಾಗತ ಮಲ್ಪಡು ಬಂಡದು ಭಗತ್ ಸಿಂಗ್ದ ಕಾರ್ಯಂತೆರಾಯನಂಚಿನ ಗಣೇಶ್ ಕಾಪಿಗಡ ಮೇಡ ವಿನಮ್ರ ವಿನಂತಿನ ಮಲ್ತಂದಲ್ಲ. ಅಪ್ಪೆ ರಾಜರಾಜೇಶ್ವರನ ಸನ್ನಿಧಿ ಈ ಕಾರ್ಯಕ್ರಮ ಒಂಜಿ ಒಂಜಾತು ಪೊರ್ಲು ಮನ್ಪುರ ನೆಟ್ಟಡು ಗೂಡುದೀಪ ಸ್ಪರ್ಧೆನ ಒಂಜಾತು ಒಂಜಡ್ಡ ದೃಷ್ಟಿಕೋನದ ದೀದಿ ಒಂಜಾತು ಸ್ಪರ್ಧಾತ್ಮಕವಾಯಿನಂಚಿನ ಒಂಜಿ ದೀಪಾವಳಿನ ಆಚರಿಸುವ ಸಂದರ್ಭ ನಮ್ಮ ಪುರ ಇನಿ ಈ ಒಂಜಿ ಸಂದರ್ಭಡಲ್ಲ. ಇನ್ನಿತ ಈ ಆಮಂತ್ರಣ ಪತ್ರಕ್ಕೆ ಬಿಡುಗಡೆದ ಮುಖ್ಯ ಅತಿಥಿರಾದ ಕರಿನ 14 ವರ್ಷದಿಂದ ಮಾಧ್ಯಮದ ಮುಖಾಂತರ ಭಗತ್ ಸಿಂಗಿಗೆ ಒಂಜಾತು ಸಹಾಯ ಸಹಕಾರ ಕೊರನಂಚಿನ ಪುಸ್ತಕದ ಆಡಳಿತ ನಿರ್ದೇಶಕರಾಯನ ವಿದ್ಯಾಧರ್ ಶೆಟ್ರು ಈ ಪೊರ್ಲುದ ಕಾರ್ಯಕ್ರಮಕ್ಕೆ ಆಶೀನಾರದ ಬುಲ್ಲರ್ ಆರೆಗೆ ನಮ್ಮ ಪೂರ್ಣ ಪ್ರವಾದ್ಯಾನ ಆತ್ಮೀಯವಾಯಿನ ಸ್ವಾಗತ ಹೊಂದಿಲ್ಲ. ಅವೆಲಕನೆ ಒಂದು ಎಲ್ಲಿಯ ವ್ಯಕ್ತಿಯಾನಲ ಸಾಯಿ ಸೇವಾ ಟ್ರಸ್ಟ್ ಪಂಪುಡಂಚಿನ ಸಂಘಟನೆ ಒಂಜಾತು ಸಾಮಾಜಿಕವಾದ ಕಾರ್ಯ ಪಂಪುಡಂಚಿನ ನನ್ನ ಆತ್ಮೀಯ ಮಿತ್ರರು ಕಾಪಿಕಾಡದ ಒಂಜಿ ಪರಿಸರ ಇತ್ತಿದ್ದೆ ಮಂಚಿದ ಊರುಡುಲೇರು ಕಿಶೋರ್ ಮಂಚಿ ಒಂಜಾತು ಸಾಮಾಜಿಕ ಕಳಕಳಿಪ್ಪುನಂಚಿನ ವ್ಯಕ್ತಿನಿ ಈ ಕಾರ್ಯಕ್ರಮಕ್ಕೆ ಅತಿಥಿಯಾದ ಬೈದರು ಆರೆಗ್ಲ ನಮ್ಮ ಭಗತ್ ಸಿಂಗ್ ಪರವಾದ ಆತ್ಮೀಯವಾದ ಸ್ವಾಗತ ಹೊಂದಿಲ್ಲ. ಈ ಒಂಜಿ ಲೇಸಿದ ಕುಡಂಜಿ ಪಿನ್ನೇರು ನನ್ನ ಆತ್ಮೀಯ ಮಿತ್ರರು ಜನಸೇವಾ ಯುವಕ ಮಂಡಲದ ಅಧ್ಯಕ್ಷರು ಅವೆಲಕನ ಹಿಂದೂ ಜಾಗರಣ ವೇದಿಕೆ ಜಿಲ್ಲಾದ ಒಂಜಿ ಪ್ರಮುಖರಾಯನಂಚಿನ ಸಂದೀಪ್ ಶೆಟ್ಟಿ ಆಂಬ್ಲಮಗರು ಈ ಕಾರ್ಯಕ್ರಮಕ್ಕೆ ಬೈದರು ಆರೆಗ್ಲ ಯಾನು ಉಡಲ್ ಜಿಂಜಿನ ಸ್ವಾಗತ ಹೊಂದಿಲ್ಲ. ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಎಂಗ್ಲಿಗೆ ಒಂಜಾತು ಸಹಾಯ ಸಹಕಾರ ಕೊರ್ಪಣಂದ್ರೆ ಮಾಜಿ ಜಿಲ್ಲಾ ಪಂಚಾಯತ್ ಸ್ಥಾಯಿ ಸಮಿತಿದ ಅಧ್ಯಕ್ಷ ಏನಂಚಿನ ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ಆರ್ಲೈ ಒಂಜಿ ಕಾರ್ಯಕ್ರಮಕ್ಕೆ ಭಿನ್ನರಾದ ಬೈದರು ಆರೆಗ್ಲಾನು ಆತ್ಮೀಯವೇನ ಸ್ವಾಗತ ಬಂದಿಲ್ಲ. ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಕರಿನ 14 ವರ್ಷದ ಸಾಮಾಜಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಕ್ಕೆ ಬೆನ್ನೆಲು ಬಾಧಿಪದು ಒಂಜಾತು ಎಂಗ್ಲಿಗೆ ಬರೋ ಉರುಪು ಕೊರ್ಪಣಂಚಿನ ಅಧ್ಯಕ್ಷರಾಯನ ಸೇವಾ ಪ್ರತಿಷ್ಠಾನ ಅಧ್ಯಕ್ಷ ಜೀವನ್ ಕುಮಾರ್ ತಗೊಂಡು ಈ ಕಾರ್ಯಕ್ರಮದಲ್ಲಿ ಆರೆಗ್ಲ ಆತ್ಮೀಯವಾಯಿನ ಸ್ವಾಗತ ಬಂದಿಲ್ಲ. ಗೂಡುದೀಪ ಸ್ಪರ್ಧಾ ಸಮಿತಿ ಬಂದು ಒಂಜಿ ಮಂತಿದ್ದ ಈ ಸರಿ ಒಂಜಾತು ಗೂಡುದೀಪನ ಒಂಜಾತು ಒಂದು ಯಶಸ್ವಿದ ಕಾರ್ಯಕ್ರಮ ಮಾಡ್ಬೋದು ಜಿಲ್ಲಾ ಮಟ್ಟದ ಎಂಗಲ ಭಗತ್ ಸಿಂಗ್ ರಾಜ್ಯ ಮಟ್ಟಗಳ ಒಂದು ಪಸರಿಸಿ ನೆಟ್ಟಿಡು ಗೂಡುದೀಪ ಸ್ಪರ್ಧಾ ಸಮಿತಿ ಅಧ್ಯಕ್ಷರನ್ನ ಮೋಹನ್ ಸೇವಂತಿ ಗುಡ್ಲ ಆರೆಗ್ಲ ಆತ್ಮೀಯವಾದ ಸ್ವಾಗತ ಬಂದಿಲ್ಲ. ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಹಿರಿಯರು ಎಂಗಲ ಗೌರವ ಸಲಹೆಗಾರನ ಆನಂದ ಮಾಸ್ಟರ್ ಆರೆಗ್ಲ ನಮ್ಮ ಪೂರೆಲ್ಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಬಂದಿಲ್ಲ. ಸೇವಾ ಪ್ರತಿಷ್ಠಾನದ ಗೌರವ ಅಧ್ಯಕ್ಷರನ್ನ ಆತ್ಮೀಯರನ್ನ ರಾಕೇಶ್ ಬೈಪಾಸ್ ಆರೆಗ್ಲ ಆತ್ಮೀಯವಾದ ಸ್ವಾಗತ. ಅವೆಲಕನ ಈ ಸ್ಪರ್ಧಾ ಸಮಿತಿದ ಕಾರ್ಯದರ್ಶಿಯನ್ನು ಕಿರಣ್ ಕೊಲ್ಲಿಯವರ ಆರೆಗ್ಲ ಆತ್ಮೀಯವಾದ ಸ್ವಾಗತ. ಪ್ರಧಾನ ಸಂಚಾಲಕರಾಯನಂಚಿನ ಪ್ರವೀಣ್ ಬಸ್ತಿಲ್ ಆರೆಗ್ಲ ಆತ್ಮೀಯವಾದ ಸ್ವಾಗತ. ಅವೆಲಕನೆ ನಾರಾಯಣ್ ಕೆರಬೈಲ್ ಅವಕ್ಕ ಪ್ರಸಾದ್ ಕೊಂಡನ ಈ ಸ್ಪರ್ಧಾ ಸಮಿತಿದ ಸಂಚಾಲಕರೇ ಅಕ್ಲೆಗ್ಲ ಆತ್ಮೀಯ ಸ್ವಾಗತ ಬಂದೊಂದು ಕೋಶಾಧಿಕಾರಿ ಹರೀಶ್ ರಾಮಲಮಗರು
ಉಪಾಧ್ಯಕ್ಷರು ಗೋಪಿನಾಥ್ ಬಗಂಬೆಲ ಅವೇ ರಾಧಾಕಾಂತ್ ದಾಮೋದರ್ ನಡರ್ ಅವೆಲಕ ತ್ರಿಶೂಲು ರಾಜೇಂದ್ರ ಸೇವಂತಿಕೋಟೆ ನಾರಾಯಣ್ ಕೆರಬೈಲು ಅಕ್ಲೆ ಪೂರ ಪ್ರವೀಣ್ ಬೈಲ್ ಮಿಕ್ಲೆ ಪೂರ ಸ್ವಾಗತ ಮುಂದೊಂದು ಲಕ್ಷ್ಮೀನಾರಾಯಣ ಅರೆಗ್ಲ ಆತ್ಮೀಯನ ಸ್ವಾಗತ ಹೊಸಕುರುಳದ ಎಂಗಲ ಆತ್ಮೀಯನ ಶಿವೋಲ ಅರೆಗ್ಲ ಆತ್ಮೀಯ ಸ್ವಾಗತ ಮುಂದೊಂದು ಈ ಕಾರ್ಯಕ್ರಮ ಗೊಂಜಾತು ನಮ್ಮ ಅತಿಥಿನಕ್ಲೆ ಮೆರಡುಕು ಬಂಬಣ ಕುರುಡು ದಿಷ್ಟಿಡು ಕಾರ್ಯಕ್ರಮನ ಮುಂದುವರಿಸೋದು ಬತ್ತಿಂಚಿನ ಬಿನ್ನೆರೆನು ಮೋಕೆಡು ಎದುಕೊನ್ನಂಚಿನ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಕಾರ್ಯಂತರಣ ಗಣೇಶ್ ಕಾಪಿಟ್ ಮೆರೆಗ್ಲ ಹೃತ್ಪೂರ್ವಕ ಸ್ವಾಗತವನ್ನು ಮಲ್ತೊಂದು ಈ ಒಂಜಿ ಭಗತ್ ಸಿಂಗದ 14 ವರ್ಷ ಆದ ಈ ಒಂಜಿ ಗೂರ್ದೀಪ ಸ್ಪರ್ಧೆನೇ ಈ ವರ್ಷ ಮಲ್ತೊಂದಿಲ್ಲ ನೆತ ಬಗ್ಗೆ ಸಂಘ ಸಮಿತಿದ ಅಧ್ಯಕ್ಷರಾಯನಂಚಿನ ಜೀವನ್ ಕುಮಾರ್ ತೊಕ್ಕೋಟು ಮೇರೆ ಆ ಒಂಜಿ ಬಕೆಟ್ ರೆಡ್ ಫಲಪನ ಕೊರಡು ಪಂಡದು ಈಡ ವಿನಮ್ರ ವಿನಂತಿನ ಮಲ್ತೊಂದಿಲ್ಲ ಸುರುಕಾದ ಈ ಒಂಜಿ ಕ್ಷೇತ್ರದ ಆರಾಧ್ಯ ದೇವಿಯ ಹೆಂಚಿನ ಅಪ್ಪೆ ಶ್ರೀ ರಾಜರಾಜೇಶ್ವರಿ ಅರ್ನ ಕಾರು ಗಡ್ಡ ಬೂರೊಂದು ಅವಲೆಕನೆ ಸಾರಪಟ್ಲದ ಕೊರಗಜ್ಜ ಆ ಕಾರ್ಣಿಕದ ದೈವಗ್ಲ ಅಡ್ಡ ಬೂರೊಂದು ಅಂಚನೆ ಮಾತ ನಮ್ಮೊಂದು ಬೈತಿನ ಅಂಚನೆ ಮಾತ ದೇವರನಕ್ಲೆಗ್ಲ ಪ್ರಾರ್ಥನೆ ಮಂತೊಂದು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ 2008 ಈ ಸಂಸ್ಥೆ ನಮ್ಮ ಒಂಜಿ ಉತ್ಸಾಹಿ ತರುಣರನಕ್ಲೆ ಒಟ್ಟಿಗೆ ಸೇರಿದು ಸೇವಾ ಸಾಮಾಜಿಕ ಸೇವೆ ಅಂಚನೆ ಸಾಂಸ್ಕೃತಿಕ ಒಂಜಿ ಐತೊಟ್ಟಿಗೆ ರಾಷ್ಟ್ರ ಚಿಂತನದ ಕಾರ್ಯಕ್ರಮನ ದುಂಬುದಿ ಒಂದು ಎಂಕಲ್ ಈ ಒಂಜಿ ಸಂಸ್ಥೆನ ಕರೆನ 14 ವರ್ಷದ ದುಂಬು ಸ್ಥಾಪನೆ ಮಂತಿತ್ತ ನಿರಂತರವಾದ ಈ ಒಂಜಿ 14 ವರ್ಷಡ್ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಐಟುಪ್ಪುನಂಚಿನ ಒಂಜಿ ಉತ್ಸಾಹಿ ಸದಸ್ಯರನಕ್ಲು ಮಾತ ಒಟ್ಟು ಸೇರಿದು ಆ ಉದ್ದೇಶದಾದೊಂಡ ಆ ಉದ್ದೇಶಗೆ ಸರಿಯಾದ ನಿಷ್ಠೆಡ್ ಎಂಕಲ್ ಕಾರ್ಯಕ್ರಮನ ಅಂಚನೆ ಎಂಕಲ ಸೇವೆನ ಮಂತೊಂದು ಬೈದ ಒಬ್ಬೇ ರೀತಿದ ಒಂಜಿ ಅತಿರೇಕಗೆ ಪೋವಂದೆ ಸಂಯಮಡು ಅಂಚನೆ ಶಾಂತ ಚಿತ್ತಡೆ ಈ ಸಂಘಟನೆ ಎಂಕ್ಲು ಕರೆನ 14 ವರ್ಷದಿಂಚ ಬೆಳಪಂದು ಬೈದ ಪನ್ಪಣಕ್ಕೆ ಎಂಕ್ಲಿಗೆ ಬಾರಿ ಖುಷಿ ಆಪುಂಡು ಐಕ್ ಮುಖ್ಯ ಕಾರಣಕರ್ತೆಯರು ಬಂಡ ನಮ್ಮ ಸಂಸ್ಥೆದ ಸದಸ್ಯರೊಟ್ಟಿಗೆ ಈ ಭಾಗಡುಪ್ಪುನಂಚಿನ ಮಾತ ನಮ್ಮ ಏರು ಸಾಮಾಜಿಕವಾಯಿನಂಚಿನ ರಾಜಕೀಯವಾದ ಉಪ್ಪುನ ಧಾರ್ಮಿಕವಾದ ಉಪ್ಪುನಂಚಿನ ಮಾತ ಗಣ್ಯರನ್ನ ಕ್ಲಿಯರ್ಲೇರ ಅಕ್ಲನೆಲ್ಲ ಒಂಜಿ ಕೊಡುಗೆ ಉಂಡು ಬಂಡ್ರೆ ಎಂಕ ಖುಷಿ ಆಪುಂಡು ಇನಿ ನಮ್ಮ ಈ ಒಂಜಿ ಎಲ್ಲಂಜಿ ನಡಪುನಂಚಿನ ಗೂಡುದೀಪ ಬಕ್ಕ ದೀಪಾವಳಿ ಸಂಭ್ರಮ ಕಾರ್ಯಕ್ರಮದ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಕಾರ್ಯಕ್ರಮನ ಇನಿ ಎಂಕಲ್ ದೀತ ಕರೆನ ವರ್ಷ ಎಂಕ್ಲಿಗೆ ಈ ಒಂಜಿ ಕಾರ್ಯಕ್ರಮ ಮನ್ಪೇರ ಆದಿಜ್ಜ ಅಂದ ಪಂಡ ಕೊರೋನಾದ ಬಕ್ಕ ಲಾಕ್ಡೌನ್ ಅಂಚಿನ ಬೇತೆ ಬೇತೆ ಕಾರಣಾಂತರದಿಂದ ಎಂಕ್ಲಿಗೆ ಈ ಕಾರ್ಯಕ್ರಮನ ಮನ್ಪೇರೆ ಅನಾನುಕೂಲ ಆದಿತ್ತು ಈ ಸರ್ತಿ ಮನ್ಪೋಡೆ ಮನ್ಪನಂಚಿನ ಒಂಜಿ ದೃಢ ಸಂಕಲ್ಪ ಮಂತದ್ದು ಈ ಕಾರ್ಯಕ್ರಮ ಎಂಕಲ್ ಜೈದ ವರ್ಷಂಪ್ರತಿ ಕರೆನ ಒಂದು 13ನೇ ವರ್ಷದ ಗೂಡುದೀಪ ಕಾರ್ಯಕ್ರಮ ಭಗತ್ ಸಿಂಗ್ಗೆ 14 ವರ್ಷದ ಸಂಭ್ರಮ ಕರೆನ 16 ವರ್ಷದಿಂಚ ಈ ಒಂಜಿ ಕಾರ್ಯಕ್ರಮ ಎಂಕಲ್ ತೊಕ್ಕೋಟದ ಆ ಹೃದಯ ಭಾಗಡುಪ್ಪುನಂಚಿನ ಅಂಬೇಡ್ಕರ್ ಡಾಕ್ಟರ್ BR ಅಂಬೇಡ್ಕರ್ ಮೈದಾನಡು ಭಾರಿ ವಿಜೃಂಭಣೆಡು ಯಶಸ್ವಿಯಾದ ಈ ಕಾರ್ಯಕ್ರಮ ಎಂಕಲ್ ಅಲ್ಪ ಆಯೋಜನೆ ಮಂತಿತ್ತ ಈ ವರ್ಷ ಅಂಬೇಡ್ಕರ್ ಮೈದಾನಡ್ಲ ಅಲ್ಪ ಕಾರ್ಯಕ್ರಮ ಅನ್ಪೇರೆ ಅನಾನುಕೂಲ ಉಂಡು ದಯಪಂಡ ಅಲ್ಪ ಬೆತೆ ಬೆತೆ ಕಾರಣಾಂತರ ಹತ್ರ ಅವಳು ಮನ್ಪೇರೆ ಸಾಧ್ಯ ಇಜ್ಜ ಈಗೋಸ್ಕರ ಇನಿ ನಮಕ್ ಈ ಕುತ್ತಾರದ ರಾಜರಾಜೇಶ್ವರಿ ಈ ಪುಣ್ಯದ ಕ್ಷೇತ್ರಡ್ ಈ ಕಾರ್ಯಕ್ರಮ ಅನ್ಪೇರೆ ನಮಕೊಂಜಿ ಯೋಗ ಒದಗದು ಬೈದುಂಡು ಆ ದೇವಿನ ಒಂಜಿ ಅನುಗ್ರಹ ಅಂದ್ಲ ಪನೊಲಿ ಐಕೋಸ್ಕರ ನಮ್ಮ ಈ ಒಂಜಿ ಕಾರ್ಯಕ್ರಮಡ್ ನಮ್ಮ ಸದಸ್ಯರನಕ್ಲು ಮಾತಿರ್ಲ ಒಮ್ಮತದ ಒಂಜಿ ಸಂಘಟನಾತ್ಮಕವಾದ ಕೆಲಸ ಮನ್ಪೊಡು ಪನ್ಪಂಚಿನ ಭಿನ್ನಾಭಿಪ್ರಾಯ ಮಂತೊಂದು ಈ ಒಂಜಿ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆದ ಈ ಲೇಸಿಗೆ ಎಂಕಲ ವಿದ್ಯಾಧರ್ ಶೆಟ್ರು ಯಾರು ಯಾಪಲ ಕೆಮರದ ಪಿರಾಡುಪ್ಪುನಾರು ಇನಿ ಕೆಮರದ ದುಂಬು ವೈದ್ಯರು ಆರೆ ಎಕಡೆ ಅರೆಗೆ ಪಣ್ಣಗೆ ಆರು ಪಂಡರು ಬರ್ಚಿ వచ్చి ನಿಖಿಲ್ ಬೇತೆ ಏರನ್ ಲೆಫ್ಟ್ ಮನ್ಪ್ಲೆ ಅಂದು ಅಲ್ಲ ಆರನೇ ಆರು ಪ್ರತಿಯೊಂದು ಕಾರ್ಯಕ್ರಮಗಳು ಎಂಕ್ಲ ಕಾರ್ಯಕ್ರಮ ಬರ್ಪೇರು ಬಕ್ಕ ಅರ್ನ ಕಾರ್ಯಕ್ರಮಕ್ಕೆ ಎಂಕ್ಲೇನು ಲೆಪ್ಪೇರು ಪ್ರತಿ ಕಾರ್ಯಕ್ರಮದಲ್ಲಿ ಒಂಜಿ ಹೊಸಕುರಲು ಬಕ್ಕ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಒಂಜಿ ಅವಿನಾವ ಭಾವ ಸಂಬಂಧಡೆ ಕರೆನ 14 ವರ್ಷದಿಂಚಲ ದುಂಬು ಬೈದಿನಂಚಿನ ಒಂಜಿ ಎಂಕಲ ರಡ್ಡು ಆ ಹೊಸಕುರಲ್ಲ ಅಂಚನೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಅರ್ನ 10ನೇ ವರ್ಷದ ದಶಮಾನೋತ್ಸವಡ್ಲ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಪೂರ ಸದಸ್ಯರನಕ್ಕೆಲ್ಲ ಆ ಒಂಜಿ ಕಾರ್ಯಕ್ರಮದ ಎಂಕಲ್ಲ ಭಾಗಿಯಾದಿತ್ತ ಇನಿ ಯಾರು ಬರೋಡೆ ಪನ್ಪಂಚಿನ ಒತ್ತಾಡ್ದ ಹತ್ರ ಯಾರು ಇನಿ ಕಾರ್ಯಕ್ರಮ ಬೈದೇರು ಅರೆಗೆ ಯಾನು ಒಂದನೇ ಅರ್ಪಣೆ ಮಂತಂದಿಲ್ಲ ಅವಲೆಕ್ಕನೆ ಕೊಡೊಂಜಿ ಒಂಜಿ ಎಲ್ಲ ತುಯರ ಒಂಜಿ ಮೂರ್ತಿ ಚಿಕ್ಕದಾದರೂ ಕೀರ್ತಿ ದೊಡ್ಡದು ಒಂದು ಪನ್ಪಲೆಕ್ಕನೆ ಕಿಶೋರ್ ಮಂಚಿ ಬೇರೆ ಸಾಯಿ ನೆರವು ಸೇವಾ ನಿಧಿ ಬಂದು ಆ ಒಂಜಿ ಟ್ರಸ್ಟ್ ಮುಖಾಂತರವಾದ ಕರಿನ ಮಸ್ತ್ ವರ್ಷದಿಂಚ ಅಸಹಾಯಕರನಕ್ಲೆಗೆ
ಅನಾರೋಗ್ಯ ಪೀಡಿತರನಕ್ಲೆಗ್ ಅಂಚನೆ ಏತೋ ಜನ ಹಸಿವು ನೀಗುನಿಸಿನಂಚಿನ ನೆತ್ತೆರು ಕೊರ್ಪುನಂಚಿನ ಅತ್ತೆ ನಂಡ ಬೆತೆ ಬೆತೆ ಒಯೇ ರೀತಿ ಬಡತನ ಉಪ್ಪುನಂಚಿನಕ್ಲೆಗ್ ದಾದಾನ್ಲ ಒಂಜಿ ಅಗತ್ಯ ಇತ್ತು ನಂಡ ಅಕ್ಲೆಗ್ ಸೇವೆ ಕೊರ್ಪುನಂಚಿನ ಒಂಜಿ ಮಲ್ಲ ಕೆಲಸನ ಸಾಯಿ ನೆರವು ಸೇವಾನಿಧಿ ಟ್ರಸ್ಟ್ದ ಮುಖಾಂತರವಾದ ಕಿಶೋರ್ ಮಂಚಿ ಕರೆನ ಮಸ್ತ್ ಸಮಯದಿಂದ ಮಂತೊಂದು ಬರೋದಿಲ್ಲ ಆರ್ಲ ಇಂಥ ಕಾರ್ಯಕ್ರಮಕ್ಕೆ ನಮ್ಮೊಟ್ಟಿಗೆ ಬೈದರ ರೆಗ್ಯುಲ ನಾನು ವಂದನೆ ಅರ್ಪಣೆ ಮಂತೊಂದಿಲ್ಲ ಬೊಕ್ಕರಿ ಎಂಕಲ್ನ ಒಟ್ಟಿಗೆ ಉಪ್ಪುನಂಚಿನ ಸಂದೀಪ್ ಶೆಟ್ಟಿ ಯಾರು ಎಂಕ್ಲೆಗ್ ಅತಿಥಿ ಇನಿ ಒಂಜಿ ಅತಿಥಿಲ ಸ್ಥಾನ ಉಳ್ಳೇರು ಎಂಕ್ಲ ಸ್ಥಾಪಕ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಸ್ಥಾಪಕ ಸದಸ್ಯರಾದಿತ್ತಿನಂಚಿನಾರು ಆರ್ಲ ಎಲ್ಲೊಂಜಿ ಆತ್ಮೀಯ ಮಿತ್ರರಲ್ಲ ಇಂಥ ಕಾರ್ಯಕ್ರಮಕ್ಕೆ ಆರ್ಲ ಬೈದಿನ ಕರೆಗಳ ವಂದನೆ ಮಂತಂದಿಲ್ಲ ಬೊಕ್ಕೊಂಜಿ ಈ ಕಾರ್ಯಕ್ರಮಗೊಂಜಿ ಒಂಜಿ ಚುಕ್ಕಿ ಒಂಜಿ ಎಂಚ ಒಂಜಿ ಮೋನೆಗೆ ಒಂಜಿ ಬೊಟ್ಟ ಬೋಡ ಅಂಚನೆ ಒಂಜಿ ಈ ಕಾರ್ಯಕ್ರಮಗೊಂಜಿ ಬೊಟ್ಟದಿ ಲೆಕ್ಕನೆ ಎಂಕ್ಲ ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ನಮ್ಮೊಟ್ಟಿಗೆ ಉಳ್ಳೇರು ಅರೆಗ್ಲ ವಂದನೆ ಮಂತೊಂದಿಲ್ಲ ಅಂಚನೆ ಮಾತ ನಿಕ್ಲೆಗ್ಲ ವಂದನೆ ಮಂತೊಂದು ಎಲ್ಲಂಜಿ ನಡಪುನಂಚಿನ ಈ ಒಂಜಿ ದೀಪಾವಳಿ ಗೂಡುದೀಪ ಕಾರ್ಯಕ್ರಮ ನೆಟ್ಟು ನಮ್ಮ ರಡ್ಡು ವಿಭಾಗಡ್ ಈ ಕಾರ್ಯಕ್ರಮ ನಡಪೆರಂಡು ಆಧುನಿಕ ಬಕ್ಕ ಸಾಂಪ್ರದಾಯಿಕ ವಿಭಾಗಡ್ ಐಕೆ ವಿಶೇಷವಾದ ಬಹುಮಾನಲ ಕ್ಯಾಶ್ ಪ್ರೈಸ್ ಬಕ್ಕ ಸ್ಮರಣಿಕೆ ಬರೋಂಡು ಬೈದಿನಂಚಿನ ಮಾತ ಐತ ಗೂಡುದೀಪ ಕಣದ ಬೈದಿನಂಚಿನ ಮಾತೆರೆಗಳ ಎಂಕ್ಲ ಸ್ಮರಣಿಕೆ ಬಕ್ಕ ಸರ್ಟಿಫಿಕೇಟ್ ಕೊರಲಿಲ್ಲ ಆಯ್ತು ಒಟ್ಟಿಗೆ ಭಗತ್ ಸಿಂಗ್ ಸಾಧಕ ಪ್ರಶಸ್ತಿ ಬಂದು ಕರೆನ ಎಣ್ಮ ವರ್ಷದಿಂಚ ಎಂಕಲ್ ಈ ಭಾಗಡ್ ಉಪ್ಪುನಂಚಿನ ಏರು ಸಾಧನೆ ಮಂತಂದುಲ್ಲೇರು ಯುವ ಸಾಧಕರನಕ್ಲೇನು ಗುರುತಿಸಿದು ಧಾರ್ಮಿಕವಾದಪ್ಪು ಕ್ರೀಡಾಡುಪ್ಪು ಅತ್ತಿನಾಡ ವ್ಯಾವಹಾರಿಕ ಕ್ಷೇತ್ರಡ್ಲಪ್ಪು ಒವೇ ಕ್ಷೇತ್ರಡ್ ಒಂಜಿ ಶೂನ್ಯಡ್ದು ಮಿತ್ತು ಬತ್ತದು ಇನಿ ಮಲ್ಲ ಮಟ್ಟಡು ಒಂಜಿ ಕ್ಷೇತ್ರಡ್ ಬೆಳಗಿನಂಚಿನ ಏರು ಸಾಧಕರುಲಿರ ಅಕ್ಲೇನು ಗುರುತಿಸಿದು ಭಗತ್ ಸಿಂಗ್ ಸಾಧಕ ಪ್ರಶಸ್ತಿನ ಎಂಕಲ್ ಕೊರೊಂದುಲ್ಲ ವರ್ಷಂ ಪ್ರತಿ ಈ ವರ್ಷ ಎಂಕ್ಲ ಸಭೆಟ್ ಒಂಜಿ ಆಲೋಚನೆ ಮಂತಿಲಕ್ಕನೆ ನಮ್ಮ ಕ್ಷೇತ್ರ ಬಿಡ್ದು ಇಡೀ ಜಿಲ್ಲಾ ಮಟ್ಟದ ಯೋಚನೆ ಪನ್ಪುನಂಚಿನ ಉದ್ದೇಶದಿ ಒಂದು ಈ ಸರ್ತಿ ಆ ಭಗತ್ ಸಿಂಗ್ ಸಾಧಕ ಪ್ರಶಸ್ತಿ ಜಿಲ್ಲಾ ಮಟ್ಟದ ಕೊರಡು ಬಂದು ಎರಗಾಣ್ಲವರಿಯ ಕೊರಡು ಬಂದು ಆಲೋಚನೆ ಮಂತಿತ್ತ ಐತ ಬಗ್ಗೆಲ್ಲ ಒಂಜಿ ನಾಲೇನು ಪುದರ್ ಎಂಕ್ಲು ಸಿಲೆಕ್ಟ್ ಮಂತದ ಆ ಪುದರ್ಡ್ ಒಂಜಿ ಏರಣ್ಲವರಿಯನ ಎಂಕ್ಲು ಐಟ್ ಆಯ್ಕೆ ಮನ್ಪ ಐತ ಒಟ್ಟಿಗೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬೇತೆ ಕಾರ್ಯಕ್ರಮ ನಡಪೆರಂಡು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಗೂಡುದೀಪ ಕಾರ್ಯಕ್ರಮ ಐತ ದುಂಬು ಎಂಕಲ್ ಜೋಕ್ಲೆಗೋಸ್ಕರ ಬೇತೆ ಕಾರ್ಯಕ್ರಮ ಅಂತಿತ್ತ ದೇಶಭಕ್ತಿ ಗೀತೆ ಬಕ್ಕ ಛದ್ಮವೇಷದ ಗಾನಂ ವೇಷಂ ಪನ್ಪನ ಕಾರ್ಯಕ್ರಮ ಕರಣ್ಣ ಸರ್ತಿ ಗೂಡುದೀಪ ಸ್ಪರ್ಧೆ ಇಜ್ಜಿ ಪನ್ಪನೆಕ್ ಒಂಜಿ ದಾಲ ಕುಂದು ಬರಂದಿಲ್ಲಕ್ಕನೆ ಒಂಜಿ ಬಣ್ಣದ ಅಂಗಳ ಪನ್ಪನಂಚಿನ ಕಾರ್ಯಕ್ರಮನ ಆಯೋಜನೆ ಮಂತಿತ್ತ ಮಸ್ತ್ ಇಡೀ ಜಿಲ್ಲಾ ಮಟ್ಟದೇ ಐಕೊಂಜಿ ವಿಶೇಷವಾಯಿನ ಸ್ಪಂದನೆ ದಿಕ್ಕದನ್ನು ಮಾತೆಕ್ಲ ಎಂಕ್ಲಿನ ಇನಿ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಈತ ಮಲ್ಲ ಮಟ್ಟಡು ಬೆಳೆಯಾರೆ ಒಂಜಾತ್ ಗಣ್ಯರ್ನಕ್ಲೆಂಚ ಕಾರಣ ಅಂಚನೆ ಮಾಧ್ಯಮಲ ಐಕ್ ಮಲ್ಲ ಒಂಜಿ ಕೊಡುಗೆ ಅಂತ ಪಂಡ್ರೆ ಹೆಂಗೆ ಭಾರಿ ಖುಷಿ ಆಪುಂಡು ದಯಪಂಡ ಇನಿ ವಿದ್ಯಾಧರಣ ಅಂಚನೆ ಈ ಭಾಗಡು ಅಂಚನೆ ಮಾಧ್ಯಮದಕ್ಲ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಮಿತ್ ಪ್ರೀತಿ ವಿಶ್ವಾಸನ ದೀವೊಂದು ಎಂಕ್ಲೆಗ್ ಕರಣ 14 ವರ್ಷದಿಂಚಲ ಎಂಕ್ಲ ಕಾರ್ಯಕ್ರಮಗ್ ಎಂಕ್ಲ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಐಕೊಂಜಿ ಮಲ್ಲ ಮಟ್ಟಡು ಪ್ರಚಾರ ಕೊರ್ಪುನಂಚಿನ ಕೆಲಸ ಕಾರಣಕ್ಲ ಮಂತೊಂದು ಬರೋದಿಲ್ಲ ಇನಿ ಬೈದಿನಂಚಿನ ನಿಕ್ಲೆ ಮಾತೆರೆಗಳಾನ ಸೊಲ್ಮೆನ ಸಂದಾಯ ಮಂತೊಂದಿಲ್ಲ ಈ ಭಗತ್ ಸಿಂಗ್ದ ಎಲ್ಲ ನಡಪುನಂಚಿನ ಕಾರ್ಯಕ್ರಮಡ್ ಐನಾತ್ ಹೆಚ್ಚಿನ ಸಂಖ್ಯೆಡ್ ಗೂಡುದೀಪನ ಬತ್ತದ ಈ ಕಾರ್ಯಕ್ರಮ ಯಶಸ್ವಿ ಆವಡು ಬಂದು ಯಾನ ಈ ಒಂದು ಮಾಧ್ಯಮದ ಮುಖಾಂತರ ವಿಶೇಷವಾದ ಭಿನ್ನ ಮಂತೊಂದಿಲ್ಲ ನಿಕ್ಲೆ ಮಾತೆರೆಗಳ ಪಿರೋರ ಸೊಲ್ಮೆ ಸಂದಾಯ ಮಂತೊಂದು ಪ್ರತಿಷ್ಠಾನ ಕರೆಣ 14 ವರ್ಷದಿಂಚ ಅಲ್ತೊಂದು ಬತ್ತಿನಂಚಿನ ಆ ಒಂಜಿ ಬೇಲೆನು ಬಾರಿ ಪುರ್ಲುಡು ಭಗತ್ ಸಿಂಗ್ದ ಒಂಜಿ ಮುತಾಲಿಕೆನ ಪಡೆಯನಂಚಿನ ಜೀವನ್ ಕುಮಾರ್ ತೊಕ್ಕೋಟು ಬಾರಿ ಪುರ್ಲುಡು ಪಂಡೇರು ತುಂಬುಗು ಎಲ್ಲಂಜಿ ನಡಪನಂಚಿನ ನವೆಂಬರ್ 13 ತಾರೀಕಿಗೆ ನಡಪನಂಚಿನ ಆ ಒಂಜಿ ಗೂಡುದೀಪ ಸ್ಪರ್ಧೆದ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಮಲ್ತುಕೊರಡು ಪಂಡದು ವಿದ್ಯಾಧರ್ ಶೆಟ್ಟಿ ಅವೇ ರೀತಿ ಇತ್ತಿನಂಚಿನ ಮಾತಾ ಗಣ್ಯರೆಲ್ಲ ವಿನಮ್ರವಾದ ವಿನಂತಿನ ಮಲ್ತೊಂದಿಲ್ಲ. ಆತ್ಮೀಯ ಬಂಧುಲೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಐತ ಪುದರ್ಡೆ ಒಂಜಿ ಕ್ರಾಂತಿಕಾರಕ ವ್ಯಕ್ತಿನ ನೆನಪು ಮನ್ಪುನಂಚಿನ ಒಂಜಿ ಪುದರ್ ಸ್ವಾತಂತ್ರ್ಯಗೂ ಬೋಡಾದು ದೇಶಗೂ ತನ್ನ ಪ್ರಾಣನೇ ಸಮರ್ಪಣೆ ಮಂತಿನಂಚಿನ ಕ್ರಾಂತಿಕಾರಿ ಹೋರಾಟಗಾರ ಭಗತ್ ಸಿಂಗ್
ಆ ಭಗತ್ ಸಿಂಗ್ನ ಕ್ರಾಂತಿಕಾರ ಹೋರಾಟದ ಆದರ್ಶನೇ ದೀವನ್ನಂಚಿನ ಆಯನಂಚನೆ ಕೆಚ್ಚೆದೆ ಉಪ್ಪುನಂಚಿನ ಜವಣೆರು ಒಟ್ಟು ಸೇರಿದು ಮಂತಿನಂಚಿನ ಒಂಜಿ ಸೇವಾ ಪ್ರತಿಷ್ಠಾನ ಇನಿ 14ನೇ ವರ್ಷದ ಸಂಭ್ರಮಡುಂಡು 13ನೇ ವರ್ಷದ ಗೂಡುದೀಪದ ಸಂಭ್ರಮಗೂ ತಯಾರಾದುಂಡು. ಬಹುಶಃ ಅಪ್ಪೆ ರಾಜರಾಜೇಶ್ವರಿನ ಸಾನ್ನಿಧ್ಯ, ಕುತ್ತಾರ್ಡು ಸಾರ್ಲಪಟ್ಟದ ಅಜ್ಜನ ಸಾನ್ನಿಧ್ಯ, ಎದುರುಡು ಕುತ್ತಾರು ಅಜ್ಜೆ ಬಕ್ಕ ರಕ್ತೇಶ್ವರಿ ದೈವೋಲದ ಸಾನ್ನಿಧ್ಯ, ಅಂಚನೆ ಪಂಜಂದಾಯನ ಮಾತ ದೈವ ದೇವೇರ್ನಂಚಿನ ಸಾನ್ನಿಧ್ಯ ಉಪ್ಪುನಂಚಿನ ಒಂಜಿ ರೀತಿಡು ದೇವೇರ್ನಕಲ್ನ ಆಡುಂಬೋಲದ ಜಾಗೆ ಇಂದು ಇಂಚಿನ ಒಂಜಿ ಜಾಗೆಡು ಅಪ್ಪೆನೇ ಮನಸ್ಸು ಮಂತದ್ದು ಪೋಡು ತನ್ನ ಜಾಗೆಡು ಈ ಗೂಡುದೀಪ ಸ್ಪರ್ಧೆ ಕೂಡ ಆವಾಡು ಯಾನು ಪಂಡ್ರ ದಯ ಪನ್ಪುನಿ ಪಂಡ ಹೊರ ಮೂಲ ಆಂಡು ಭಗತ್ ಸಿಂಗ್ ದಕ್ಕಲು ಅವಳು ಜೋರ್ಡು ಬಂದದ್ದು ಪುನಃ ಮೂಲ ಒಂಜಿ ಎಲ್ಲೇ ಪ್ರಯತ್ನ ಆಂಡು ದಾದನ ಅನಿವಾರ್ಯ ಕಾರಣ ಅವಂದು ಆಂಡು ಅಪ್ಪೆಗೆ ಭಗತ್ ಸಿಂಗ್ ದಕ್ಕಲು ಎಂಕಲ್ ನಡೆಯೋಕೆ ಬರ್ತದೆ ಈ ಗೂಡುದೀಪವನ್ನು ಮುಂದುವರಿಸಾವಡು ಮನಸ್ಸಾಡದ ನಂಚಾದಿತ್ಯ ಅಪ್ಪೆನ ಸಾನ್ನಿಧ್ಯಗೂ ಭಗತ್ ಸಿಂಗ್ ದಕ್ಕಲ್ನ ಗೂಡುದೀಪ ಪಂಥ 13 ತಾರೀಕಿಡ್ದು ಅಪ್ಪೆನ ಸಾನ್ನಿಧ್ಯ ನಡಪೆರಂಡು ತೊಕ್ಕೋಟು ಒಳಪೇಟೆಡು ನಡತೊಂದಿತ್ತನು ಎಡ್ಡ ರೀತಿಯಲ್ಲಿ ಆವೊಂದಿತ್ತನು ಆಂಡಲ ಒಳಪೇಟೆ ಒಂಜಿ ಇಕ್ಕಟ್ಟದ ಜಾಗೆ ಅವಳು ಬತ್ತು ಪೋಪಿನಕ್ಲೆಗ್ ವಾಹನಡು ಬರ್ಪಿನಕ್ಲೆಗ್ ಉಂತಾವನಂಚಿನ ತೊಂದರೆಲು ಪೂರ ಇತ್ತನು. ಈ ಸರ್ತಿ ಐಕೆ ತಕ್ಕ ಮಾರುಕಟ್ಟೆ ಸ್ಥಳಾಂತರ ಅದು ಆ ತೊಂದರೆಗೂ ನನಲಾತ ಹೆಚ್ಚಿನ ಅಂದು ಬೈದನು ಅಂಚಾದು ಅನಿವಾರ್ಯ ಕಾರಣಡು ಅಪ್ಪೆನ ಇಚ್ಛೆದ ಆ ಒಂಜಿ ಶಕ್ತಿ ಪ್ರಕಾರ ಇಡೆಗೆ ಆ ಗೂಡುದೀಪ ಪಂಥ ಬೈದನು. ಆ ಗೂಡುದೀಪ ಪಂಥ ವಾರೀತಿಡು ನಡತೊಂದು ಬೈದನು ಪನ್ಪಿನೇನೆ ನಾನು ಹೆಚ್ಚದಾಲ ಪನ್ನೋಡು ನಿಜ ವರ್ಷೊಡ್ದು ವರ್ಷ ಹೆಚ್ಚ ಗೂಡುದೀಪದ ಸಂಗಮ ಆಪುಲೆಕ ಬೇತೆ ನಮೂನೆದ ಗೂಡುದೀಪಲೇನು ಒಂದೇ ಕಡೆ ತೂಪುಲೆಕ ಕುಡ್ಲಾಡು ನಡತೊಂದಿತ್ತನು ಅಣ್ಣ ನಮ್ಮ ಬಾಗೋಡು ಅಂಚಿತ್ತಿನ ಒಂದು ಎಡ್ಡೆ ಅವಕಾಶನು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದಕ್ಕೂ ಒದಗಾದು ಕೊರಿಯರು. ಭಗತ್ ಸಿಂಗ್ನ ಪುದರ್ಡು ಒವ್ವೇ ಸದ್ದು ಗದ್ದಲ ಇಜ್ಜಂದೆ ಸಾಮಾಜಿಕವಾಯಿನಂಚಿನ ಕೆಲವಾತು ಕೊಡುಗೆಲೇನು ಕೆಲವಾತು ಕಾರ್ಯಕ್ರಮಗಳನ್ನು ಮಂತೊಂದು ಬರ್ತದೆ ಐತ ಒಟ್ಟಿಗೆ ಸಾಮಾಜಿಕವಾದ ಏರ್ಪುರ ಕಾರ್ಯಕ್ರಮ ಮನ್ಪುಯರ ಅಕ್ಲೆಗಳ ತಂಗಲ ಬೆರಿತಾಂಗ ಕೊಡ್ದು ಕಾರ್ಯಕ್ರಮ ಮನ್ಪುಣಕ್ಲೆಗ್ ಉಮೇದು ಕೊಡ್ದು ಬೊಳೆದು ಬತ್ತಿನವು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಈತ ಅಧ್ಯಕ್ಷರು ಜೀವನ್ ಕುಮಾರ್ ಪಂಡೇರು ಹೊಸಕುರಲ್ದ ದಶಮ ಸಂಭ್ರಮೊಡ್ಲ ಎಂಗಳೊಟ್ಟಿಗೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಕೈ ಜೋಡಿಸಾದಿತ್ತನು. ಯಾನಿನಿ 14 ವರ್ಷದ್ದು ಒಂದು ಪುನಃ ಹೆಚ್ಚಿನ ಮೋನೆಯಲ್ಲಿ ಇನಿಕ್ಕಲ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನಡು ಉಲ್ಲೇರು ಇಂದು ಒಂಜಿ ಮಲ್ಲ ವಿಷಯ ದಯಂದು ಬಂಡ ಒಂಜಿ ಸೇವಾ ಪ್ರತಿಷ್ಠಾನ ಶುರುವಾದ ಬೊಳೆದು ಬತ್ತಿಲೇಕಾನೆ ಐಕೆ ಒಂಜಾತು ಜನ ಸೇರುವೇರು ಒಂಜಾತು ಜನ ಬುಡ್ದು ಬೋಪೇರು ಆಂಡ ನೆಟ್ಟೆ ಸೇರ್ಪಡೆ ಆವೊಂದುಂಡು ಆಂಡ ಇತ್ತಿನಕಲು ಒರಿದಿತ್ತಿನವು ಮಲ್ಲ ಸಂಖ್ಯೆಡು ಉಲ್ಲೇರು ಇಂದು ಮಲ್ಲ ಸಾಧನೆ ದಯಪಂಡ ಇತ್ತಿನಕಿಲೇನು ಒರ್ತೊಂದು ಸಂಘಟನೆಯನ್ನು ಬುಳಪಾವೊಂದು ಪೋಪಿನವು ಅವು ಮಲ್ಲ ಸಾಧನೆ ಮಲ್ಲ ಸವಾಲ್ದ ಬೇಲೆ ಅಂಚಿತ್ತಿನ ಸವಾಲದ ಬೇಲೆಯನ್ನು ಭಗತ್ ಸಿಂಗ್ ಯಶಸ್ವಿಯಾದ ಮಂದೊಂದು ಬೈದನು ಎಂಗಳ ದಶಮ ಸಂಭ್ರಮಗೂ ಎಂಗಳ ಬೇತೆ ಕಾರ್ಯಕ್ರಮಗಳಿಗೂ ಲೆತ್ತಿ ಕೂಡಲೇ ಬತ್ತದ ಸಹಾಯ ಸಹಕಾರ ಕೊರ್ಪುನಂಚಿನ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಹೊಸಕುರಲ್ ಬಳಗನಿಕ್ಲೆ ಗೊತ್ತುಪ್ಪು ಕರಿ ವರ್ಷಡು 9ನೇ ವರ್ಷಡು ಮೂಜಿ ಸೌಹಾರ್ದ ಕಾರ್ಯಕ್ರಮಲೇ ನಡಪಾವುಂಡು ಅವು ರಂಜಾನ್ ತಿಂಗೊಳ್ಡು ಒಂಜಿ ಸೌಹಾರ್ದ ಕಾರ್ಯಕ್ರಮ ಐಡ್ದು ಒಕ್ಕ ದೀಪಾವಳಿ ಸೌಹಾರ್ದ ಸಂಗಮ ಐಡ್ದು ಒಕ್ಕ ಕ್ರಿಸ್ಮಸ್ ಸೌಹಾರ್ದ ಸಂಭ್ರಮ ಬಂಡೊಂದು ಮೂಜಿ ಕಾರ್ಯಕ್ರಮಲೇನು ಮೂಜಿ ಬೇತೆ ಸಂಘಟನೆದೊಟ್ಟಿಗೆ ಬೇತೆ ಕಲ್ನ ಸಹಕಾರದ ತಂದು ಮನ್ಪುಡು ಇಂಚಿತ್ತಿನ ಸಹಕಾರದ ಸಂದರ್ಭಡು ಕೆಲವಾತು ಪ್ರಶ್ನೆಗಳು ಬರ್ಪುಣ ಉಂಡು ಅಂದು ಪುರ ಅಗತ್ಯ ಉಂಡ ಇಂಚಿತ್ತಿನ ಸೌಹಾರ್ದೋಡು ದಾದ ಮನ್ಪೆರೆ ಸಾಧ್ಯ ಉಂಡು ದಾದ ಮನ್ಪೆರೆ ಸಾಧ್ಯ ಉಂಡು ಪನ್ಪುಣಿಗೆ ಸಮಾಜ ಉತ್ತರ ಕೊರ್ಪುಂಡು ನಮ್ಮ ಉತ್ತರ ಕೊರಡುಂದಿಜಿ ನಮ್ಮ ಮನುಷ್ಯರಾದ ಬತ್ತಿಬಕ್ಕ ಈ ಸಮಾಜೋಡು ನಮ್ಮ ಎಂಚಿನ ಕರ್ತವ್ಯ ಉಂಡ ಇನ್ನು ನಮ್ಮ ಮಂತೊಂದಿಲ್ಲ ಐತ ಪ್ರತಿಫಲ ಅವು ದೇವರಿಗೆ ಬಿಡ್ತೀನಿ ನಮ್ಮ ಬೇಲೆ ಮನ್ಪುವ ಆ ಬೇಲೆ ಮನ್ಪುಣಕ್ಕೆ ಒಂಜಾತು ಪ್ರತಿಫಲ ದೇವೇರು ಕೊರ್ಪೇರು ಖಂಡಿತವಾದ ಮಂತಿನ ಬೇಲೆಗೂ ಪ್ರತಿಫಲ ಬೋಡು ಪನ್ಪಿನವ ಅಪೇಕ್ಷೆ ಅವು ಮಾತಾಡಲಪ್ಪು ನಾವು ನಮ್ಮ ಬದುಕದ ಅನಿವಾರ್ಯತೆ ಆಯಿತಾ ಒಟ್ಟೊಟ್ಟಿಗೆ ನಮ್ಮ ಸಮಾಜಮುಖಿಯಾದ ಚಿಂತನೆ ಮನ್ಪಣಗೆ ಐಕೆ ಎಂಚಿತ್ತಿನ ಪ್ರತಿಫಲ ಬೋಡು ಅವು ದೇವೇರು ಒದಗಾದು ಕೊರ್ಪೇರು ಖಂಡಿತವಾದ ಅಂಚಿತ್ತಿನ ದೇವೇರ್ನ ಅನುಗ್ರಹ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನಕ್ಕೆ ತಿಕ್ಕದನ್ನು ಪನ್ಪುನೇಕು ಈ ಒಂಜಿ ಸಂಘಟನೆ ಯಶಸ್ವಿಯಾದ ಈತು ಪೊರ್ಲುಡು ವರ್ಷಲ ತನ್ನ ಆ ಒಂಜಿ ಕಾರ್ಯಕ್ರಮ ನಡಪೊಂದು ಬೈದಿನವೇ ಸಾಕ್ಷಿ ಕರಿ ವರ್ಷ ಅನಿವಾರ್ಯ ಕಾರಣ ಮನ್ಪೆರಾಯಿಜಿಡ್ಲ ಐನ ಅಂತರ್ಜಾಲ ಮುಖಾಂತರ ಬಣ್ಣದಂಗಳ ಮಂತದ ಬೇತೆ ಸ್ಪರ್ಧಲೇನು ಜೋಕ್ಲೆಗ್ ಪ್ರತಿಭೆಲೆಗ್ ಕೊಡ್ದು ಪ್ರತಿಭೆಲೆನು ಬೊಳೆಪಾವನ ಉಪ್ಪುನಿ ಮಲ್ಲ ಸಂಗತಿ ದಯಪಂಡ ಪ್ರತಿಭೆಲೆಗ್ ವೇದಿಕೆ ತಿಕ್ಕಿಜಿಂದ ಹಾಕಲು ಬೊಳೆಪುನಿ ಹೋಲು ಅಂಚಿತ್ತಿನ ಪ್ರತಿಭೆಲೆಗ್ ವೇದಿಕೆ ಒದಗಾವುದು ಕೊರ್ಪನ ಕೆಲಸನು ಇನಿ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದಕ್ಕೂ ಮಂತೊಂದುಲ್ಲೇರು ಅಂಚಿತ್ತಿನ ಯಶಸ್ವಿ ಕೆಲಸ ನಿರಂತರವಾದ ಸಮಾಜಮುಖಿ ಚಿಂತನೆಡು ಆವಡು ಐಕೆ ತಕ್ಕ ದೇವೇರ್ನ ಅನುಗ್ರಹ ಉಂಡು ಪನ್ಪಿನಕ್ಕೆ ಈ ವರ್ಷ ಅಪ್ಪೆ ರಾಜರಾಜೇಶ್ವರಿನ ಸಾನ್ನಿಧ್ಯೋಡೆ ಈ ಗೂಡುದೀಪ ಸಂಗಮ ನಡಪುಂಡು ಅಂಚಾದ ಅಪ್ಪನ ಅನುಗ್ರಹ ಈ ಪರಿಸರಡು ಏನು ಎಕಡೆ ಬಂಡಿಲೇಕನೆ ದೈವ ದೇವೇರ್ನ ಅನುಗ್ರಹ ನನಲಾತು ಕೂಡ್ದು ಬರ್ತದೆ ಭಗತ್ ಸಿಂಗ್ದ ಈ ಒಂಜಿ ಸಂಖ್ಯೆ ಬೊಳೆದು ಸಮಾಜಕ್ಕೂ ನನಲಾತು ಎಡ್ಡೆಡ್ಡೆ
ಸೇವೆಲೇನು ಕೊರ್ಪಿನಂಚಿನ ಬೇಲೆ ಆವಡು ಭಗತ್ ಸಿಂಗ್ದ ಎದುರು ತೋಜುನಿ ಈತೆ ಜನ ಅಂಡಲ್ಲ ಮಸ್ತ್ ಜನ ಸಂಖ್ಯೆ ಸದಸ್ಯರುಗಳೇರು ಐದಲೇ ಹೆಚ್ಚಾಯ್ಕೆ ಬೆಂಬಲ ಕೊರ್ಪಿನಂಚಿನ ಮಲ್ಲ ಮಲ್ಲ ಘಟಾನುಘಟಿಲು ಭಗತ್ ಸಿಂಗದ ಬೆಂಬಲಗುಳ್ಳರು ನಮ್ಮ ತೆರಿದಿನವು ಅಂಚಿತ್ತಿನ ಮಾತೆರ್ನಲ ಬೆಂಬಲ ಸಹಕಾರ ನನಲಾತ ತಿಕ್ಕಡು ಭಗತ್ ಸಿಂಗದ ಈ ಸೇವಾ ಯೋಜನೆಯಲು ನಿರಂತರವಾದ ಇಂಚನೆ ದುಂಬರಿದು ಸಮಾಜದ ಮಲ್ಲ ಸಾಧನೆಯನ್ನು ಪಡಿತಾನೆ ಬಣ್ಣಗೆ ಪ್ರಸ್ತಾವನೆ ಪಂಡೇರು ಇಂದು ಇತ್ತೆ ಉಳ್ಳಾಲ ಮಟ್ಟಡುಂಡು ಇಂದು ರಾಜ್ಯ ಮಟ್ಟಗಳ ಬಳೆಪನಂಚಿನ ಒಂದು ಸಂಘಟನೆ ಆವಡು ದೇಶಡು ಗುರುತಿನಂಚಿನ ಸಂಘಟನೆ ಅದು ಅಂಚಿತಿನ ಸಾಧನೆಯನ್ನು ಭಗತ್ ಸಿಂಗ್ ಮನ್ಪರೆ ಆ ದೈವ ದೇವರ ಮಾತ ಅನುಗ್ರಹ ಕೊರಡು ಐಕಲ ದೇವರನ ಇಚ್ಛೆ ಇದ್ದಿಂದ ಗುರು ಹಿರಿಯರನ ಅನುಗ್ರಹ ಆಶೀರ್ವಾದ ಇದ್ದಂದೆ ಓವುಲ ಆಪೂಜಿಗೆ ಅಂಚಿತಿನ ಅನುಗ್ರಹ ಆಶೀರ್ವಾದಲು ದೇವರನ ಆಶೀರ್ವಾದಲು ಮಾತ ಭಗತ್ ಸಿಂಗಿಗೆ ಕೂಡ್ದು ಬರಡು ಬಣ್ಣದಕ್ಕೇನೊಂದು ಎಲ್ಲಂಜಿ ನವೆಂಬರ್ 2 ತಾರೀಕಿಗೆ ಹೊಸಕುರಲ್ ಬಳಗದ 9ನೇ ವರ್ಷದ ದೀಪಾವಳಿ ಸೌಹಾರ್ದ ಸಂಗಮ ಕಾರ್ಯಕ್ರಮ ಏಪಲ್ದ ಲೆಕ್ಕನೆ ಕೊಲ್ಯ ನಾರಾಯಣ ಗುರು ಸಭಾಂಗಣಡು ಬಯ್ಯಡು ನಡಪೆರಂಡು ಬಯ್ಯ 5 ಗಂಟೆ ಹಿಡಿದು 7 ಗಂಟೆ ಮುಟ್ಟದ ಕಾರ್ಯಕ್ರಮ ನಿಕ್ಲೆ ತೆರೆದುಪ್ಪು ಹೊಸಕುರಲ್ ಬಳಗದ ಮಾತಾ ಕಾರ್ಯಕ್ರಮಲು 1 ಗಂಟೆಗೆ ಸಭೆ 1 ಗಂಟೆಗೆ ಸೀಮಿತವಾದ ಪುನಃ ಕಾರ್ಯಕ್ರಮ ಅವು ಸಮಯಗೂ ಸರಿಯಾದ ಶುರು ಆಪುಂಡು ಸಮಯಗೂ ಸರಿಯಾದ ಮುಕ್ತಾಯ ಮನ್ಪುನಂಚಿನ ವರ್ಷಲ ಪ್ರಯತ್ನ ಆಪುಂಡು ಸರಿಯಾದ ಸಮಯಗೂ ಮುಕ್ತಾಯ ಆಪುಂಡು ಅಂಚಿತಿನ 9ನೇ ವರ್ಷದ ದೀಪಾವಳಿ ಸೌಹಾರ್ದ ಸಂಗಮ ನವೆಂಬರ್ 2 ತಾರೀಕಿಗೆ 5 ಗಂಟೆ ಹಿಡಿದು ಆಜಿ 1/4 ಗಂಟೆ ಮುಟ್ಟ 1/4 ಗಂಟೆದ ನಮ್ಮ ಧರ್ಮದ ನಮ್ಮ ಸಂಸ್ಕೃತಿದ ತಿರುಳುನು ಸಾರ್ನಂಚಿನ ಒಂಜಿ ಯಕ್ಷಗಾನ ತಾಳಮದ್ದಲೆ ಕೂಟ ಆಜರೆಡ್ದು 7 ಮುಟ್ಟ ಸೌಹಾರ್ದ ಸಂಗಮದ ಸಭಾ ಕಾರ್ಯಕ್ರಮ ನಡಪೆರಂಡು ನಿಕಲ ಮಾತ ಸಹಕಾರ ಬೋರ್ಡು ಯಾನ ದಾಯ ಯಕ್ಷಗಾನ ತಾಳಮದ್ದಲೇನು ಪಣ್ಣಗ ಅವು ನಮ್ಮ ಸಂಸ್ಕೃತಿದ ಸಾರ ಸಂಸ್ಕೃತಿದ ತಿರುಳನ್ನು ತೆರಿಪವನಿಂದ ಪಣ್ಣಗ ಎಂಕುಲು ದೀಪಾವಳಿದ ಸಂದರ್ಭಡು ದೀಪಾವಳಿಗೆ ಸಂಬಂಧಪಟ್ಟಿನ ಕಥೆಗಳೇ ಅವಳು ಮನ್ಪೋ ಇನಿ ಮಾತ ಪನ್ಪೇರು ಹಿಂದುತ್ವ ಒರಿಯೋಡು ಹಿಂದುತ್ವದ ಧರ್ಮದ ತಿರುಳು ಒರಿಯೋಡು ಸಾರ ಒರಿಯೋಡು ಅಣ್ಣ ಕಲ್ಪವನಕ್ಕೂ ಏರುಂದಿಗೆಂಡ ಏರ್ಲಜ್ಜಿ ಸಮಾಜೋಡು ವಾ ಶಾಲೆ ಇಡ್ಲ ಕಲ್ಪಾವುಜೇರು ಆ ದೇವಸ್ಥಾನ ಒಡ್ಲ ಕಲ್ಪಾವುಜೇರು ದೇವಸ್ಥಾನಕ್ಕೆ ಜೋಕುಲು ಪಂಡ ಎಂಚ ಕೈ ಮುಗಿಯೋಡು ಬಣ್ಣದು ಗೊತ್ತಿಜ್ಜಿ ದೇವಸ್ಥಾನಕ್ಕೂ ನಮ್ಮ ಜೋಕುಲಿಗೆ ನಮ್ಮ ಕಥೆಗಳನ್ನ ಏರು ತೆರಿಪವನಿ ಬಣ್ಣ ಗೊತ್ತಿಜ್ಜಿ ದುಮ್ಮದಕ್ಕಳು ಅಜ್ಜ ಅಜ್ಜಿ ನಕ್ಕಳು ಪಣುತ್ತಾರೆ ಎಂಕ್ಲೆ ಪುರ ಅಜ್ಜ ಅಜ್ಜಿ ಪಂತಿನ ಕಥೆಗಳು ನೆನೆಪುಂಡು ಇತ್ತದಕ್ಲಿಗೆ ಅಜ್ಜ ಅಜ್ಜಿಲ ಪಂಡ್ರೆ ಅಜ್ಜಿ ಅಂಚಾದು ಜೋಕ್ಲೆಗೆ ಬೊಕ್ಕ ಜವಣೇರು ಮಾತ ಈ ಸಂಸ್ಕೃತಿದ ಸಾರ ತಿಳಿಯೋಡಾಣ ಯಕ್ಷಗಾನದಂಚಿನ ಕಲೆಗೆ ಅವಕಾಶ ಕೊರಡು ನಾಟಕ ಕಲಾವಿದರೆಲ್ಲ ಮೂಲ ಉಲ್ಲೇರು ನಮ್ಮ ಎದುರುಡು ನಾಟಕ ಕಲೆಲ್ಲ ನಮ್ಮ ಬೋರ್ಡು ನಮ್ಮ ತುಳುನಾಡು ಅಂಚಿತ್ತಿನ ಕಲೆಲ್ಲ ಒರಿಯೋಡು ಇದಕ್ಕೆ ಮಾತ ನಿಖಲ ಸಹಕಾರ ಬೋರ್ಡು ಬಂಡೊಂದು ಇನಿ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ 14ನೇ ವರ್ಷದ ಸಂಭ್ರಮಡು 13ನೇ ವರ್ಷದ ಗೂಡುದೀಪ ಸಂಗಮಗು ಈ ಒಂದು ಆಹ್ವಾನ ಪತ್ರಿಕೆ ಬಿಡುಗಡೆಗೆ ಏನನ್ನು ಲೆತ್ತದ ಅವಕಾಶ ಕೊಡ್ದು ನಿಖಲ್ನ ಎದುರು ಯಾನು ನಿಖಲ್ನ ಏನಿದೆ ಅಲ್ಲ ಯಾನು ಅತಿಥಿಯಿಂದ ಯಾನು ಪನ್ಪುಜಿದೆ ಬಣ್ಣ ನಮ್ಮ ಒಟ್ಟಿಗೆ ಏಪಲ ಬೇರೆದು ಕೆಲಸ ಮಂತಿನಕಲು ನಮ್ಮ ಪರಸ್ಪರ ಎಂಕಲ ಕೆಲಸಗೂ ನಿಖಲು ಬರೋದಿಲ್ಲ ನಿಖಲ ಕೆಲಸಕ್ಕೆ ಎಂಕುಲು ಬರೋದಿಲ್ಲ ಅನಿವಾರ್ಯತೆ ಕೂಡು ಕುಟುಂಬದ ಲೆಕ್ಕ ಒಂಜಾದ ಕೆಲಸ ಮನ್ಪೋ ಅಂಚಿತ್ತಿನ ಕೆಲಸ ಅಂತಾರ್ಬಡು ಏನನ್ನು ಒಂದು ವಿಶೇಷ ವ್ಯಕ್ತಿ ಅದು ಲೆತ್ತದು ಇನಿ ಅವಕಾಶ ಕೊರನೆಗೆ ನಿಕ್ಲೆಗೆ ಪೂರ ತರೆಬಗ್ಗಾದ ಸೊಳ್ಮೆ ಸಂದಾದು ಅಪ್ಪ ರಾಜರಾಜೇಶ್ವರಿ ನಮ್ಮ ಪರಿಸರದ ಮಾತ ದೈವದೇವರನ ಅನುಗ್ರಹ ಮಾತೆರೆಗಳ ಉಪ್ಪಾಡು ಕಾರ್ಯಕ್ರಮ ಪೊರ್ಲುಡೆ ನಡಪಾಡು ಯಶಸ್ವಿ ಆವಡು ನನಾತ್ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಕಾರ್ಯಕ್ರಮಗಳಿಗೂ ಈ ಕಾರ್ಯಕ್ರಮ ಉಮೇದು ಕೊರಡು ಪಂಡೊಂದು ಎನ್ನ ಪಾತೆರು ನಿಂತವೆ ಮಾತೆರೆಗಳ ನಮಸ್ಕಾರ ಮಾತೆರೆಗಳ ಸೊಲ್ಮೇಲು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾಪನ ರಿಜಿಸ್ಟರ್ ತಗೊಡು ಈ ಸಂಸ್ಥೆದಾಗ ಪಾತೆರಡು ಪಂಡ ನಮ್ಮ ಮಸ್ತಿಯಲ್ಲಿ ಏಜ್ ಇಲ್ಲ ಯಾನು ಈ ಸಂಸ್ಥೆ 14 ವರ್ಷದಕ್ಕೊಂದು ಅವನುಂಡು ಯಾನೊಂಜಿ ಸಾಯಮನ್ ಬೆರೆಸ್ಬಿಡ ಅಂತ ಒಂಜಿ 2 ವರ್ಷದಕ್ಕ ಮಂದದಿಲ್ಲ ಅಂಚದು ಎನ್ನೆಡ್ದದ ಏತಾಪುಂಡು ಆತು ಒಂಜಿ ಸಮಾಜ ಸೇವೆಗೆ ಬಡ ಅಂದೇಳಿ ಯಾನ ಬಡತೆ ಬತ್ತಿನ ಬಂಗಾರದೆ ಬತ್ತಿನ ಬಂಗದ ಮೇಲೆ ನಿಂಗೆ ಗೊತ್ತುಂಡು ಅಂಚನ ಎನ್ನೆಡ್ದು ಏತಾಪುಂಡು ಒಂಜಿ ಜನನ ಸೇರ್ಸೋದು ಏತು ಉಪಕಾರ ಆಪುಂಡು ಆತು ಉಪಕಾರ ಮಂದದಿಲ್ಲ ಅಂಚಿನ ಏನು ಇನಿ ತೂದು ಇನ್ನು ಗುರುತಿಸೋದು ಭಗವತ್ ಸೇವಾ ಸಿಂಗ್ ಪ್ರತಿಷ್ಠಾಪನ ನೆತ್ತ ಆತ್ಮೀಯರನ್ನು ಅರ್ಧವಾಸಿ ಜನ ಪೂರ ಆತ್ಮೀಯರೇ ಪುಣೆ ನೆಟ್ಟು ಗುರುತಾಗಲೇ ಪುಣಿ ಅಂಚನೆ ನಮ್ಮನೆ ಇನ್ನೊಂಜಿ ಟೀಮ್ ಒಂದು ನೆತ್ತಿನ ಪೂರೆಗ್ಲ ಒಂಜಿ ಎನ್ನ ನೆಕ್ ಮಸ್ತ್ ಥ್ಯಾಂಕ್ಸ್ ಮಾಡ್ರೆ ನಾನು ಇಚ್ಛೆ ಉಂಟು ಕಾರ್ಯಕ್ರಮದ ಕಡೆಗೆ ನಮ್ಮ ಬರೋದಿಲ್ಲ ಈ ಒಂದು ವೇದಿಕೆ ಎಡಿತನಂಚಿನ ಎಂಗ್ಲ ಆತ್ಮೀಯರಾಯನಂಚಿನ ಧನಲಕ್ಷ್ಮಕ್ಕ ಈ ಕಾರ್ಯಕ್ರಮದ ಬಗ್ಗೆ ಎಡ್ಡೆ ಪಾತ್ರ ಪಂಡಿದ ಕೇಳೋದಿಲ್ಲ ನಮಕ್ ಗೊತ್ತುಂಡು ದೀಪಾವಳಿ ಪನ್ನಗ ಅವು ಬೊಲ್ಪುದ ಬಾಂದ್ ಕರಿನ ವರ್ಷ ಈ ಪರಿಸರಡ್ ಜೋಕ್ಲೆಗಾವಡ್ ಕಿನ್ಯ ಪ್ರಾಯಡ್ದು ಮಲ್ಲಕ್ಲೆಗ್ ಮುಟ್ಟ ಭಾರಿ ಮಿಸ್ಮಂತಿನದಾದ ಪಂಡ ದೀಪಾವಳಿದ ಗೂಡುದೀಪ ಸ್ಪರ್ಧೆ ಮುಲ್ಪ ಪರಿಸರಡ್ ಉಪ್ಪುನ 1 ಜನಕ್ಕಳಿಗೆ ಎಂಚೆತ್ತಿನ ಪಣ್ಣಗ ಲಾಸ್ಟ್ ಮಿನಿಟ್ ಅಣ್ಣಲ್ಲ ಭಗತ್ ಸಿಂಗ್ ದಕ್ಕಲು ಕಾರ್ಯಕ್ರಮ ಮನ್ಪೇರನ್ ಅಣ್ಣ ನಮಕ್ ಗೊತ್ತುಂಡು ಪ್ರಕೃತಿದ ಎದುರು ದೇವರ ಮುನಿಂದ ನಮಕ್ ದಾಲ ಮಲ್ಪೆರ ಸಾಧ್ಯ ಇಜ್ಜಿ
ಕೊರೋನಾ ಮಹಾಮಾರಿದ ಸಂದರ್ಭಡು ನಮ್ಮ ಜನಕ್ಕುಲೆನ ಮಾತು ಆಸೆ ಆಕಾಂಕ್ಷೆನ ಮಾತು ಅವು ಬರಿಕು ಒಂದಾದು ಇನಿ ಭಗತ್ ಸಿಂಗ್ ಪ್ರತಿಷ್ಠಾನ ಆನ್ಲೈನ್ ಮೂಲಕಲ್ಲ ನೇನು ನಡಪಾದು ಕೊರ್ತುಂಡು ಅಂಚಿತ್ತಿನ ಪೊರ್ತುಡು 13ನೇ ವರ್ಷ ಎಂಕ್ಲು ಇಂಗ್ಲೀಷ್ ಪನ್ಪ ಟೀನ್ ಸ್ಟಾರ್ಟಪ್ ನೀವು ಎಂಕ್ಲ ಮಾಸ್ಟ್ರ್ ಉಲ್ಲೇರು ಅವು 13 ಹಿಡ್ದು 1 to 12 ಇಟ್ಸ್ 12 13 ಹಿಡ್ದು 19 ಮುಟ್ಟ ಜೋಶದ ಪ್ರಾಯಗೆ ಅಂಚ ಟೀನೇಜ್ ಪನ್ಪ ಅತನ ಅಡೋಲಸೆಂಟ್ ಏಜ್ ಪನ್ಪ ಎಂಕಲ ಹದಿಹರೆಯದ ಎಂಕಲೆಗ ಗೊತ್ತಿತ್ತಿಲ್ಲ ಕನೆ ಸೊ ಅಂಚಿನ ಹದಿಹರೆಯದ ಹೊಸ್ತಿಲು ಕುತ್ತಾರ್ದಪ್ಪನ ಮಟ್ಟೆಳ್ದು ಮಂತೊಂದುಲ್ಲಾರ ಪಣ್ಣಂದಾಂಡ ಸಾರಪಟ್ಲದ ದೈವದೇವರಾಯನ ಕೊರಗಜ್ಜೆ ಆಯ್ತೊಟ್ಟಿಗೆ ಪಂಜಂದಾಯದ ಮಣ್ಣಿಡು ಮಂತಿನ ಈ ಕಜ್ಜೆ ಏಪಲ ಮಣ್ಣ ಅಪ್ಪುಜಿ ಒವೇ ರೀತಿದ ಇತ್ತಂದಾಂಡಲ್ಲ ಅವು ಖಂಡಿತವಾದ ಸಕ್ಸಸ್ ಆಪುಂಡು ಕುತ್ತಾರ್ದ ಪರಿಸರ ಅವು ಶೈಕ್ಷಣಿಕವಾದ ಸಾಮಾಜಿಕವಾದ ಒಂಜಿ ಒಕ್ಕೂಟ ಆಪುನಂಚಿನ ಜಾಗೆಡು ಬಾರಿ ಎಡ್ಡೆ ಜಾಗೆ ನಾಡ್ದಾರೆ ಎಂಕ್ಲೆಗೆ ಪೆರ್ಮೆ ಕುತ್ತಾರ್ದ ಕ್ಲಾಯ್ ನೆಡ್ದ ಹತ್ರ ಆಯ್ತೊಟ್ಟುಗು ಕವನಡು ಪನ್ಪೇರು ಹಣತೆ ಹಚ್ಚುತ್ತೇನೆ ನಾನು ಅದು ಬೆಳಕು ಕೊಡುವ ಜಿದ್ದಿನಿಂದಲ್ಲ ನಿನ್ನ ಮುಖ ನಾನು ನನ್ನ ಮುಖ ನೀನು ನೋಡಬೇಕೆಂಬ ಒಂದು ಆಸೆಯಿಂದ ನಾನು ದೀಪಾವಳಿ ಪರ್ವಲ ಅಂಚೆನೆ ಬಂದುಳೆ ಕೊರೋನಾ ಮಹಾಮಾರಿದ ಈ ಸಂದಿಗ್ಧ ಪರಿಸ್ಥಿತಿಡು ಅವೇತೋ ಜನನ ನಮ್ಮ ಕಳೆಗೊಂಡ ಅವೇತೋ ಬೆತೆ ಬೇತೆ ನಮ್ಮ ನಷ್ಟೋನ ಅನುಭವಿಸ್ಯ ಅಂಚಿತ್ತಿನ ಸಂದರ್ಭಡು ಜನಕ್ಕುಲ್ನ ಮನಸ್ಸನ್ನ ಅರ್ಲಾವ್ನ ಅಂಚಿನ ಅಕ್ಲನ ಇಲ್ಲನ ಅರ್ಲಾವ್ನಂಚಿನ ಬೊಲ್ಪುದ ಪರ್ಬನ್ ನಮ್ಮ ಮಾತ ಮಣ್ಣದ ಹಣತೆನ ನಮ್ಮ ದೊತೊನ್ನ ಮೂಲಕ ನಮ್ಮ ಮಾತ ನಮ್ಮ ಕುಶಲಕರ್ಮಿನಕ್ಲೆಗೆ ನಮ್ಮ ಊರದ ಈ ಒಂಜಿ ಉದ್ಯೋಗ ಮನ್ಪುನಕ್ಲೆಗೆ ನಮ್ಮ ಸಹಕಾರ ಕೊರಕ ಆಯ್ತ ಒಟ್ಟುಗು ಭಗತ್ ಸಿಂಗ್ದ ಈ ನಿತ್ಯ ನಿರಂತರ ಕೇವಲ ವಿದ್ಯಾರ್ಣೆ ಪಂಡಿರಕ್ಲ ಬಗ್ಗೆ ಮಸ್ತ್ ಎಂಕ್ಲೆಗೆ ಗೊತ್ತಿತ್ತಿಲ್ಲ ಕನೆ ಸಂಘಟನಾತ್ಮಕವಾದ ಮೂಲ ಸಾಮಾಜಿಕ ಕಳಕಳಿನ ತೋಜಾಯಿನಿ ಏರ್ಪಣ್ಣಂದಾಂಡ ಅವು ಭಗತ್ ಸಿಂಗ್ ಪ್ರತಿಷ್ಠಾನ ಪಂದು ಬಾರಿ ಪೆರ್ಮೇಡು ಪನ್ಪ ಒಂದು ಮುಖಸ್ತುತಿ ಆತು ಒವೇ ಸಂಘಟನೆ ಮನ್ಪುಲೆ ಸಂಘಟನಾತ್ಮಕವಾದ ಮನ್ಪುಲೆ ಸಾಮಾಜಿಕವಾದ ಮನ್ಪುಲೆ ಎಡ್ಡೆ ಸಂದೇಶ ಕೊರೆ ಮನ್ಪುಲೆ ಅಪಗ ಸಂಘಟನೆ ಬುಳೆ ಉಂಡು ಸಂಘಟನೆ ದೊಟ್ಟುಗು ಬೆನ್ಪುನಂಚಿನ ನಮಲ ಬುಳೆವ ಎಡ್ಡೆ ಒಂಜಿ ಐಕ ಪ್ರಚಾರದ ಒಟ್ಟುಗು ನಿಕ್ಲೆಗೆ ಖಂಡಿತ ಸ್ಥಳ ಸಾನ್ನಿಧ್ಯದ ನಮ್ಮ ನಂಬಿಂಚಿನ ದೈವದೇವರ ಸಗಾಯ ಕೊರ್ಪೆರು ಅಂಚಿನ ಪೊರ್ತುಡು ನಮ್ಮ ಮಾತೆರ್ಲ ಸೇರೊಂದು ಬರ್ಪಿಂಚಿನ ದೀಪಾವಳಿದ ಈ ಸಂದರ್ಭಡು ಅಂಧಕಾರದ ಕತ್ತಲೆಯನ್ನು ಕಬಿದು ನಮ್ಮ ಬೊಲ್ಪುದ ಪೊರ್ಲದ ದೀಪಾವಳಿದ ಗೂಡು ದೀಪ ತೂಯರ್ ಎಂಕಲ್ ಮಾತ ಕಾತಾರವಂತೊಂದುಲ್ಲ ಒಂಜಿ 10 ಜನ ಎಂಕಲ್ಡಲ್ಲ ಕೇಂಡೇರು ಇನಿ ಕಾಣಿಡ್ದ ಕೊಂತ ಪ್ರಚಾರಣ ಈ ಸಲ ಕುತ್ತಾರಡಿಗೆ ತಾನು ಎಂಕಲ್ ಕಾತೊಂದುಲ್ಲ ಕುತ್ತಾರಡು ಬಂಡ ಎಂಕಲ್ ಅಂಚ ಅದುಪನ ಖಂಡಿತ ಪ್ರಚಾರದ ಮಟ್ಟಿಗೆ ನನಾತು ಮೂಲ ಸಂಘ ಸಂಸ್ಥೆಲುಂಡು ಅಕ್ಲಿನ ಮಾತ ಸೇರ್ಸಾಂಡ ಒಂದೊಂದು ಅದ್ಭುತವಾಯಿನ ಸಂದೇಶ ಕೊರ್ಪನಂಚಿನ ಕಾರ್ಯಕ್ರಮ ಭಗತ್ ಸಿಂಗ್ ಪ್ರತಿಷ್ಠಾನದ ಒತ್ತಿಡ್ದ ಆವಡು ಪನ್ಪನ ಎಡ್ಡೆಪ್ಪು ದೊಟ್ಟುಗು ಸದಾ ಸ್ಥಳ ಸಾನ್ನಿಧ್ಯದ ಮಾತ ದೈವದೇವರನ ಕೃಪ ಕಟಾಕ್ಷದೊಟ್ಟಿಗೆ ಭಗತ್ ಸಿಂಗ್ ಪ್ರತಿಷ್ಠಾನದ ಬೊಳ್ಳಿ ಪರ್ಬದೊಟ್ಟುಗು ಬಂಗಾರದ ಪರ್ಬ ಬರಡು ಅಂಚೆನೆ ಬೇತೆ ಬೇತೆ ಪ್ರಶಸ್ತಿಲು ನಿಕ್ಲೆಲ್ಲ ಅರಸೊಂದು ಬರಡು ಪನ್ಪನ ಎಡ್ಡೆಪ್ಪು ದೊಟ್ಟುಗು ಸಂಘಟನೆ ಪ್ರತಿ ಸಲ ಏನನೊಂಜಿ ಇಲ್ಲದ ಮಗಲಾದೆ ಆ ರೇಪಲ ಪಲ್ಲಕ್ಕನೆ ಓಲಿತ್ತುಂಡಲ್ಲ ಈ ಒಂಜಿ ಸಂಘಟನಾತ್ಮಕವಾಯಿನಂಚಿನ ನಿಕ್ಲೆ ಎತ್ತದು ಆ ಪ್ರೀತಿ ಕೊರ್ನ ನಿಕ್ಲೆಗೆ ಮಾತಿರಗ್ಲ ಸೋಲೈತದು ಸೊಲ್ಮೆ ಸಂದಾವೆ ಸರ್ವೇ ಜನ ಸುಖಿನೋ ಭವಂತು ಸಮಿತಿ ಕೊಟ್ಟು ಇಂದೆರ್ದ ಒತ್ತಿದು ಎಲ್ಲ ನಡಪನಂಚಿನ ದೀಪಾವಳಿ ಸಂಭ್ರಮ ಗೂಡುದೀಪ ಸಂಗಮ ಈ ಒಂಜಿ ಕಾರ್ಯಕ್ರಮದ ಆಮಂತ್ರಣ ಪತ್ರ ಬಿಡುಗಡೆ ಈ ಒಂಜಿ ಕಾರ್ಯಕ್ರಮ ನಮ್ಮ ಅಟೆಂಡ್ ಮಂತದ ಈ ಒಂಜಿ ಆಮಂತ್ರಣ ಪತ್ರ ಬಿಡುಗಡೆ ಮಂತಿನಂಚಿನ ನಮ್ಮ ಮಾತೆರ್ಲ ಆತ್ಮೀಯರಾಯನಂಚಿನ ಹೊಸಗೊರಲ್ದ ವಿದ್ಯಾಧರ್ ಶೆಟ್ಟಿ ಮೇರೆಗೆ ಎಂಕ್ಲ ಪ್ರತಿಷ್ಠಾನದ ಬರೋದು ಸೊಲ್ಮೆ ಸಂದನುಲ್ಲೆ ಅಂಚನೆ ಇನ್ನಿತ ಕಾರ್ಯಕ್ರಮದ ಅಧ್ಯಕ್ಷದ ವಯಸ್ಸಿನಂಚಿನ ಎಂಕ್ಲ ಪ್ರತಿಷ್ಠಾನದ ಅಧ್ಯಕ್ಷರಾಯನಂಚಿನ ಜೀವನ್ ಕುಮಾರ್ ತೊಕ್ಕೊಟ್ಟು ಅರೆಗ್ಲ ಸೊಲ್ಮೆ ಸಂದನುಲ್ಲೆ ಅಂಚನೆ ಗೌರವ ಸಲಹೆಗಾರರಂಚಿನ ಆನಂದ ಸಿಗುಲ್ ನಮ್ಮದು ಉಪಸ್ಥಿತಿ ಉಳ್ಳಿ ಆರೆಗ್ಲ ಸೊಲ್ಮೆ ಸಂದನುಲ್ಲೆ ಅಂಚನೆ ಎಂಕಲಂಜಿ ಮೋಕೆದ ಲೆಪ್ಪುಗು ಪ್ರೀತಿದಿದ ವೈದಿನಂಚಿನ ಕಿಶೋರ್ ಮಂಚಿ ಆರೆಗ್ಲ ಸೊಲ್ಮೆ ಸಂದನುಲ್ಲೆ ಅಂಚನೆ ಎಂಕಲ ಆರು ಅತಿಥಿ ಹತ್ತು ಎಂಕಲ ಸ್ಥಾಪಕ ಸದಸ್ಯರು ನಮ್ಮ ಸಂದೀಪ್ ಶೆಟ್ಟಿ ಅಂಬ್ಲಮೊಗರ್ಲು ನಮ್ಮೊಟ್ಟಿಗುಲ್ಲಿ ಆರೆಗ್ಲ ಸೊಲ್ಮೆ ಸಂದನುಲ್ಲೆ